ಕಾಣೆನ ಬಾರಿ ಚಳಿ ಉಂಡು ಮಧ್ಯಾಹ್ನ ದುಂಬು ಬೈಯಾನ ಕೂಡ ಚಳಿ ಕೆಲಸ ಪನಿ ಪನಿ ಬರ್ಸಲ ಉಂಡು ಬಕ ಎಡ್ಡೆಂತಿನ ಕೊಲಿ ಇತ್ತಿನಲ್ಪ ಬರ್ಸ ಬರ್ಪುಂಡು Hello Salmelo, welcome back to the channel. In this episode we are going to cook at the garden. So two of my buddies are joining with me. So let's go and get them. We have just received some fresh meat for the Eid from one of our colleagues where we work. So we are going to cook mutton gravy for the famous idli. So how we are going to prepare the mutton gravy, you are going to watch. But we are preparing at the garden. Hope you guys all enjoy it. If you do, please don't forget to give us a thumbs up. So stay right there. First we are going to cook the mutton meat in the cooker by adding some salt, turmeric powder, red chili powder and some ginger garlic paste or chopped. So let's cook it fast. At the same time we are going to fry some spices. Surukkuna mante enne padga yav idbokka munchi padga pad ನಮ್ಮ ಲೆಕ್ಕ ಮಂತು ಇರುವ ಮುಂಚಿ ಪಾಡೊಂದಿಲ್ಲ ಕೊತ್ತಂಬರಿ ಬೊಕ್ಕ ಜೀರಿಗೆ ಪಾಡೊಂದುಲ್ಲ ಸಾಸೆಮಿ ದಾಸೆಮಿ ವನ್ ಪನಮ ತುಳುಟು ದಾಸನ್ನ ನಮ್ಮ ಒಂಚೂರು ನೀ ಡಿಫರೆಂಟ್ ಸ್ಟೈಲ್ ಇಡು ಮಲ್ತಂದುಲ್ಲ ಗಾರ್ಡನ್ ಕುಕ್ಕಿಂಗ್ ಇಂದು ನಿಕಲಿಗೆ ಇಷ್ಟ ಅಂಡ ಅತ್ತೆ ನಿಕಲ ದಾಲ ಸಜೆಷನ್ ಇತ್ತಂದ ಪ್ಲೀಸ್ ಎಂಕಲಿಗೆ ಕಮೆಂಟ್ ಬಾಕ್ಸ್ ಇಡು ಪನ್ಲೆ ನಮ್ಮ ಮುಲ್ಪ ಬಡೆ ಸೊಪ್ಪುದೆ ತೊಂದ ಅಂಚನೆ ಸ್ಟಾರ್ ನೈಸ್ ಪನ್ಪೇರು ಬೊಕ್ಕ ಎಡ್ಡೆ ಮುಂಚಿ ಲವಂಗ ಉಂಡು ಒಂಜಿಯಕ್ಕೆ ಏಲಕ್ಕಿ ಉಂಡು ಚಕ್ಕೆಲ ಉಂಡು ಒಂಜೊಂಜನೆ ಪಾಡ್ದು ನಮ್ಮ ಪೊತ್ತುಗ ಸುರುಕು ಬಡೆ ಸೊಪ್ಪು ಪಾಡ್ಗ ಐಡು ಬೊಕ್ಕ ಚಕ್ಕೆ ನಮ್ಮ ಆತ ಪಾಡುವ ಐತು ಬೊಕ್ಕ ಲಾಯ್ಕದೊಂಚೂರು ಪೊತ್ಪುಗ ನಮ್ಮ ఇంకలు ప్రొఫెషనల్ షెఫ్ నకులత్తు అండ్ నెత్త టేస్ట్ ಅಕ್ಕಲ್ ಮಲ್ತಿನ ಹಿಡ್ದು ಕಮ್ಮಿದಲ್ಲ ಅತ್ತು ಮಾತ ಮಸಾಲ ಪೊತ್ತಾಯ ಬೊಕ್ಕ ನಮ್ಮ ಗಸಗಸೆ ಪಾಡ್ಗ
ಒಂದು ಲಾಸ್ಟಿಗೆ ಪಾರ್ಡ್ ಆ್ಯಕ್ಚುಲಿ ಒಂದು ಪೊತ್ತರವಲ್ಲಿ ಒಂದೇ ತ ಟೇಸ್ಟ್ ಅಂತ ಭಯಂಕರ ಅವು ಮಾತ್ರ ಪೊತ್ತಬೇಕ ನಮ್ಮ ಬೇರ್ ಸೊಪ್ಪು ಪಾಡ್ಗ ನಮ್ಮನೆ ಇಲ್ಲದ ಗಿಡ ಟಾತಿನ ಬೇರ್ ಸೊಪ್ಪೊಂದು ಹಾಂ ಲಾಯ್ ಕೊಂಚ ಮಿಕ್ಸ್ ಮಾಡ್ಬೇಕ ನಮ್ಮ ಜವಾನೆ ರುಲ್ಲೇರು ಮುಲ್ಪಾಯಿನಿ ಒಟ್ಟು ಅಟ್ಟಿಲ್ ಮಲ್ತೊಂದುಲ್ಲ ಅಂಚನೆ ಕಡೆ ನಮ್ಮ ಗುದ್ದದು ದೀತಿನ ಅಂಚಿನ ಬೆಳ್ಳುಳ್ಳಿ ಬಕ ಶುಂಠಿ ಮಾತ್ತ ಬಾಡ್ಗ ಅಂಚನೆ ನಮ್ಮ ಕಟ್ ಮಲ್ ದೀತಿನ ಅಂಚಿನ ನೀರುಳಿದ ಅರ್ಧೊನ್ನೆಕ್ ಪಾಡ್ದು ಒಂತೆ ಪೊತ್ಪುಗ ಅರ್ಧ ವಾಸಿದ ಅದು ಪಾಡೊಂದುಲ್ಲ ಮಟನ್ದ ಗಸಿ ತಿಂದ್ರೆ ಸೇಮೆ ದಡ್ಡೆ ಬೋರ್ಡಿನ ಮುಲ್ಪೊಂಡು ಸೇಮೆ ದಡ್ಡೆವು ನಮ್ಮ ನಾಯ್ಕೇರ್ನಟೆ ಭಾರಿ ಕಾತೊಂದುಲ್ಲೇರು ಬೇಜಾಡುಲ್ಲೇರು ಲೇಟ್ ಆವೊಂದು ಮಕ್ಕಳ ನಾಟಿಲ್ ಬಂದು ಅಣ್ಣ ಬೇಜಾರು ಮಲ್ಪ ಹಚ್ಚಿ ಬೇಗ ಮಲ್ಪ ಆವತ್ತಾ ಆವ ಪಣೊಂದುಲ್ಲೆ ಈತ ಚಾಪ್ ಮಲ್ದಿತ್ತಿನ ಟೊಮೆಟೊದ ಅರ್ಧ ವಾಸಿ ಪಾಡ್ಗ ಮಸಾಲ ಪೂರ ಪೊತ್ತದು ರೆಡಿ ಆತದು ಐಡ್ ಬೊಕ್ಕ ನಮ್ಮ ನೆತ್ತೊಟ್ಟಿಗೆ ಗ್ರೈಂಡ್ ಮಲ್ಪರೆ ತಾರಾಯಿ ಬೊಕ್ಕ ಮಂಜೋಳದ ಪೊಡಿ ಆ್ಯಡ್ ಮಲ್ತದು ನಮ್ಮ ಮಿಕ್ಸಿಡ್ ಗ್ರೈಂಡ್ ಮಲ್ಪುಗ ಸೊ ತಾರಾಯಿನ ಪೊಪ್ಪೊಡು ಬಂದಿಜ್ಜಿ ಒಂಜಿಡಿ ತಾರಾಯಿ ನಮ್ಮ ಪೆರೆದೀತ ಸೊ ಅವೇನು ಪಾಡ್ಗ ಪೊತ್ತರಿಜ್ಜಿ ಪಾಡು ಸೊ ಮಂಜೋಲು ಸೊ ನಮ್ಮ ಒಂದೇನು ಮಾತೇನಲ್ಲ ಒಟ್ಟುಡು ಗ್ರೈಂಡ್ ಮಲ್ಪುಗ ಗ್ರೈಂಡ್ ಮಲ್ತಿ ಬೊಕ್ಕ ಯಾನಿಕ್ಕಲೆಗ್ ತಿಕ್ಕುವೆ ಆಫ್ರಿಕಾಡ್ ಟೊಮೆಟೊದ ಗಿಡ ನಡ್ತತುಲೆ ಟೊಮೆಟೊದ ಗಿಡಟ್ ಈತ ಪೂ ಬಾಯ್ದುಂಡು ಟೊಮೆಟೊದ ಗಿಡಟ್ ತೋ ಐ ಥಿಂಕ್ ವಿದಿನ್ 15 days ನಮಕ್ ಟೊಮೆಟೊಸ್ ತಿಕ್ಕರಂಡು ಎಲ್ಲೆಲ್ಲ ಟೊಮೆಟೊಸ್ ಆತನ್ ಮಲ್ಪ ಆಲ್ರೆಡಿ ಸ್ಪೈಸಸ್ ಪೂರ ಒಟ್ಟಿಗೆ ಗ್ರೈಂಡ್ ಮಾಡ್ತದ ಸೊ ದ ಮಟನ್ ಇಸ್ ಕುಕ್ಡ್ ಮಟನ್ ಲಾಯ್ಕ್ ಬೇಯ್ದಿನ ಆಲ್ಮೋಸ್ಟ್ ಒಂಜಿ 10-12 ಸಿಟಿ ಪಾಡ್ದನೆಕ್ ಬುಲೆದ್ ಏಡು ತೋಜುಂಡು ಆ್ಯಂಡ್ ಲಾಯ್ಕ್ ಬೇಯ್ಪಾದ ಸೊ ಸುರು ಮಲ್ಪುಗ ಸುರುಕು ಗೀ ಪಾಡೊಂದುಲ್ಲ ಬೊಕ್ಕಂತೆ ಕೋಕೋನಟ್ ಆಯಿಲ್ ಪಾಡ್ಗ ಬೊಕ್ಕ ದಾಸೆಮಿ ಬಿರ್ಕಿಗ ಬೇಸೊಪ್ಪು ಪಾಡೊಂದುಲ್ಲ ಆ್ಯಡ್ ಬೊಕ್ಕ ಆನಿಯನ್ ನಮ್ಮ ಆನಿಯನ್ ಉಂಡೊತ್ತಿ ಅವು ರಪ್ಪ ಬೇಯರೆ ಮತ್ತು ಉಪ್ಪಾಡ್ಗ ಕಲ್ಲುಪ್ಪಾಡೋಂಗಿಲ್ಲ ಸೀ ಸಾಲ್ಟ್ ಮಂಜೂಲ್ ಪಾಡ್ಗ ನಮ್ಮ ಏಕಡೆ ಎತ್ತಿನ ಅರ್ಧ ವಾಸಿ ಟೊಮೆಟೊ ನಿತ್ಯ ಪಾಡುವ ಬೇಯ್ದು ಸ್ವಲ್ಪ ತೂವಲ್ಲಿ ನಾನೈತೆ ನಮ್ಮ ಮಟನ್ ಪಾಡ್ಗ ಮಟನ್ ಬೇಯ್ದಿನ ನೀರು ನಮ್ಮ ಅಂಚೆನಿದಿ ಒಂದಿಲ್ಲ ಒಟ್ಟಿಗೆ ಪಾಡೋದಿಲ್ಲ ನೀರು ನಮ್ಮ ಆಡ್ಕೊಂಡಿಜ್ಜಿ ಸೊ ಪಾಡ್ಗ
ಕೋರಿಯಂಡರ್ ಲೀವ್ಸ್ ನಮ್ಮ ಚಾಪ್ ಮಲ್ದಿನ ಪಾಡೊಂದುಲ್ಲ. ಫೈನಲಿ ಗಾರ್ನಿಷ್ ಮತ್ತೊಂದುಲ್ಲ. ನಮಗೆ ಕೊತ್ತಂಬರಿ ಸೊಪ್ಪು ಬಂದೆ ಕಜಿಪ ಆಪುಜ ಅಂದತ್ತ. लागत ಸೂಪರ್. ರಾಹುಲ್ ಮಲ್ತೇನೆ ಅಂಚೆ ರಾಹುಲ ಏನಪ್ಪ ഞാൻ ತಿರ್ಗಾದ ఇంకా ಎಂಚ ಕೊಳಕ್ಕನೆ ಆತನು ಎಂಡ ಪಾತೆರ ಕಾಲಿ ತಿನ್ಪುನ್ನವ